ಉಪ್ಪಡಚ್ಚಿನ ಸುಕ್ಕ ಮನ್ಪುಡಿನಿ ತುಂಬ ಮುಂಚೆ ಫ್ರೈ ಮಾಡ್ಕೊಡುತ್ತೆ ಖಾರ ಗೇತ್ ಬೋಡಾಕ್ ಮುಂಚೆತಾನೆ ಯಾವಾಗ ಮುಂಚಿಕೊಂಡು ಒಂದು ಸ್ಪೂನ್ ಕೊತ್ತಂಬರಿ ಬೀಜ, ಅರ್ಧ ಸ್ಪೂನ್ ಜೀರಿಗೆ, ನಾಳೆ ಸ್ವಲ್ಪ ಬೆಳ್ಳುಳ್ಳಿ, ಖಾರ ಇವಂತೆ, ನೀರು ಪಾಡು ಫಸ್ಟ್ ಪುಳಿ ಮಂಚಿ ಕಡೆಯಡು ಬೊಕ್ಕ ಖಾರ ಇಪ್ಪತ್ತು ಉಂಟು ತಿರ್ಗಂಡೆ ಗ್ರೈಂಡ್ ಮಂತಾಂಡು ಇತ್ತು ತಾಂಡಾಯ್ಪಾದು ಕಡೆಯೋಡು ಒಂದು ಸುತ್ತಿರು ಮಣ್ಣ ಉಂಟು ತಾರಾಯ್ಪಾದು ಒಂದು ಸುತ್ತು ಕಡೆಯೋಡು ಇಂಚ ಕಡೆ ಉಡ್ತದೆ ಮಸ್ತ್ ಸಣ್ಣ ಹೆಚ್ಚಿ ಒಂದು ಸಣ್ಣ ಒಂದೇ ಸುತ್ತು ತಿರುಗಾಡ ತಾರಾಯ್ಪಾರ್ದು ತಾರದಿನ ಪದಂದಿಲ್ಲ ಸಾಸಿವೆ, ಬೆಳ್ಳುಳ್ಳಿ, ಒಂಜಿ ಈರುಳ್ಳಿ, ಡ್ರೈ ಪೌಡರ್, ಬೇವ್ರೆ ಫ್ರೈ ಮಾಡ್ಬೋದು ಉಪ್ಪಳಕ್ಕೆ ಕಾಳು ಫ್ರೈ ಮಾಡ್ತೀವಿ ಗ್ರೈಂಡ್ ಮಾಡಿದ್ರೆ ಮಸಾಲೆ ಮಾಡ್ತು ಮಿಕ್ಸ್ ಮಾಡ್ತಾರೆ కొబ్బరి అడిచి రెడీ అండి. ఫ్రెండ్స్ చెప్తాను సబ్స్క్రైబ్ అంటే లైక్ అంటే షేర్ అంటే కమెంట్